ದಿನದಾನಿ ನೇಮ. ನಿಕುಲು ರಡ್ಡ್ ಜನ ಬರೋಡು. ಯಪ್ಪ. ಅಂಗಾರೆ. ಅಂಗಾರ. ಏ ಯಾರು? ಎಂಗುಲ ಅಂಗಾರ, ಎಂಗುಲ ಅಂಗಾರ. ಅವ್ವೊಂಜಿ ಮಾತಾಡು. ಅಂಗಾರಕ್ಕೆ ಬರ ಸಾಧ್ಯನೆ ಎಂಕ ಆಪ್ತ ಕಾರ್ಯಕ್ರಮದ ಒತ್ತಡ. ಒಂಜಿ ದಿನ. ಅವ್ಯ, ಅಂಗಾರ ಬೂಟಿ ಬೂಟಿ ಕಾರ್ಯಕ್ರಮ ಉಂಟು. ಒಂದು ಬನ್ನಿ, ಒಂದು ಬನ್ನಿ. ಅಂಗಾರೆ ಬರ್ಪುಣ ಇತ್ತೆ ಅಂಕುಲು. ಕಾರ್ಯಕ್ರಮ ಒಂದು ಬನ್ನಿ. ಕಾರ್ಯಕ್ರಮ ಒಂಜಿ ಬೆಂದು ರೊಟ್ಟಿ ಉದ್ಘಾಟನೆ, ಅದಕ್ಕೆ ಅಲ್ಪ ಮೋರಿ ಬಾರ್ದು, ಸಾರ್ವಜನಿಕ ಶೌಚಾಲಯ. ಅದೇ ದಿಕ್ಕು ಬೋರು. ಬಣ್ಣ ಆತ ದುನ್ನೋಡ್ಲೆ ತಂಬೋಬೆ ಅಂಟೇನೆ ಎಂಗಳಿಗೆ ಅಂಗಾರ ಬರ್ರ. ಮೂರು ಸೋತೈತಿ ಅಂಗಾರ ಮುನ್ನೇರ ನೀರು ಬರ್ರ. ಎಂಗಳು ಸೋಮವಾರದಾಗಿ ಬಯ್ಯಡೆ ಎತ್ತು. ಪುನಾನೆ ಬರ್ತಾರೆ. ಅಂಗಾರ. ಹಾ, ಬನ್ನಿ. ಸಂತೋಷ. ಬರ್ರೆ ಹೊಂದ್ಕೊಳ ಸರಿ ಬರ್ತದೆ ಒತ್ತೊಂಡೆ ಅಂಚ ಬರ್ಬಿಟ್ಟು. ಬಗ್ಗೆ ಎಂಚ ಬರ್ತಾರೆ? ಎನ್ನ ಕ್ರಮನೇ ಮಾತ್ರ ಲೆಕ್ಕ ಯಾಣತ್ತು. ಯಾನು ಬಣ್ಣಗ ಯಾನು ಬರ್ಪುಡ ತಾದಿ ಉಂಡತ್ತ ತಾದಿಗೆ. ಜಲ್ಲಿ ಬಾಡು, ಜಲ್ಲಿ ಊತ ಊತ ಜಲ್ಲಿ ಬಾಡು. ಅರೆಗಿಂತ ಮೆತ್ತನೆಂತ ಜಾಗ ನಡಸ. ಜಲ್ಲಿ ಬಣ್ಣ ಪೂತ ಹಾಸಿಗೆ, ಕೆಂಪು ಕೆಂಪು ಹಾಸು ಐಟ ಉಂಡು. ಬಕ್ಕ. ನಿಖಲ್ನ ಇಲ್ಲಿಡಿ ಪ್ರತ್ಯೇಕ ಪ್ರತ್ಯೇಕವಾದ ಕೋಣೆ ಉಂಡ? ಉಂಟು, ಪ್ರತ್ಯೇಕವಾದ ಉಂಟು. ಯಾನ್ ವಿಶ್ರಾಂತಿ ಪಡೆಯರು ಇಪ್ಪುನ ಕೋಣೆ ಅವು ಇಲ್ಲದ ಒಂಜಿ ಭಾಗ ಒಂಜಿ ಬರಿ ಟಿಪ್ಪು. ಬೇತೇನೆ. ಅಡೆ ಅಡೆ ಅಲ್ಪ ನರಮಾನ ಅಂಚಿ ಇಂಚಿ ಹೆಚ್ಚ ತಿರ್ಕೊಂಡು ಉಂಡತ್ತ? ಹಾ. ಒರಿಗೆ ಯಾರನ್ನಾದ್ರೂ ಯಾರು ಇನ್ನು ಆತ ಪಾತ್ರ ಅವನಿಗೆ ಪಾತ್ರ. ಅರೆ ಕೋಣೆ ಐಕ್ಯ ದಿಕ್ಕು. ಪಾತ್ರ ಮುಕ್ಕರಿ ಪಾತ್ರ ಕೇಂದ್ರ ಇಂಚಿ ನಿದ್ರೆ ಬರ್ತಲ್ಲ, ನಿದ್ರೆ ಬಲಿಪು. ಅಂಚ. ಒಂಜಿ ಬರಟ್ಟೆ ಬೊಕ್ಕ ಯಾನು ಚೆಪ್ಪುನ ಕೋಣೆಗೆ ರಡ್ಡು ಬಾಕಿಲು ಕಡ್ಡಾಯವಾದ ಬೋಡು. ನೋಡಿ. ಎದುರುದು ಒಂಜಿ ಪಿರವುದು. ದಾಯಿಗೆ. ಎದುರುದ ಪೋದು ಬೊಕ್ಕೇರೆ. ಅವು ಪಿರವು ಬಲಿಪೆ ಅತ್ತಾರೆ ಕೊಲ್ಪು ಬಲಿಪು. ಹಾ ಹಾ. ಹಾಗೆ ತಿಳಿಯಲಿ ಎತ್ತರದ ಭಕ್ತರಿಯನ್ನು ಪ್ರವೇಶ ತಾನು ಕುಲ ಅನಾಹುತಾನ. ಅಂಚಿಟ್ಟು ಇಂಚಿಟ್ಟು ಬೆರಿಯೋದ ಅಂಚಿಟ್ಟು. ಮತ್ತೆ ಬಾಕಿ. ದೊಡ್ಡ ಬಾಕಿಲು ಕೊಡು. ಕುಳ್ಳರಾರಿಗೆ ಮೆತ್ತಿನದ ಏಸಿಗೆ ಅವರು ಒಬ್ಬನಂಚ ಕುಳ್ಳುನಗ ಮೆತ್ತಿನ ತಿರ್ತು ಮಿತ್ತು ತಿರ್ತು ಮಿತ್ತು ಕುಳ್ಳುನಗ ಅಂಚೆ ಬೋಡು ಮಿತ್ತು ಪೋಯಿನ ಒಪ್ಪಿನ ಅದೇಗೆ ಬರೋದು ಓಡೋಡು. ಕಂಡಿಗೆ ಕಂಡಿಪ್ಪೋಡು ಹಾ. ಮತ್ತೊಡು ಸರಳಿ ಪಿರಾಲಿ. ಹೌದಾ ಈಗ? ಅವು ಕೆಕ್ಕಿಲು ಬಾರ ಮಾತ್ರ. ನಾನು ಒಂದು ಐಪಿ ಕಾಣುತ್ತೆ ಹೋಗ್ಬಿಡಿ ಉಂಟು ಅನ್ನ ಬರ್ತು ಅಂಚ ಕಂಡಿ ಸರಳಿದ್ರೆ ಬೇಕು. ಆವಡೆ ಏನ್ ಬರ್ಬರ್ದ? ಒಕ್ಕ ಪರ್ಪುನ ಅವಳು ಇಂಚ. ನಾಳೆ ಬರ್ದು ಬರ್ಪು. ನಗನೆ ಬರೋದು ಬರ್ತೀನಿ ಅವ್ರು ಬತ್ತಿ ಕೊಂತ ಬರ್ತಾರೆ. ದಾ, ಇಂಚಿನ. ಬೇರೆ. ಮಲ್ಲ ಕುಪ್ಪಿಡು ದಿಂಜ ದಿಂಜ ಬೆಚ್ಚಲಾರಲ್ಲಿ ದಿಂಜ ಚೌಲ್ಲಾರಲ್ಲಿ ಸಮಶೀತೋಷ್ಣದ ಅಂಚಿನ ಪರ್ಪುಣ. ಹಾ. ಗೊತ್ತಾ? ಆ, ವ್ಯವಸ್ಥೆ ಮಲ್ತಾರ ನನ್ನ ಎಂಕ್ಲು ತಯಾರು. ಉಂಡು ಪ್ರಾಣಿ ಬೇಲೆ ಉಂಡು. ಎನ್ನ ಉಪಚಾರ ಮಲ್ಪರೆ ಐಕೊಂಜಿ ವಯೋಮಿತಿನಿ ಯಾನು ಎನ್ನತಿ ಒಂಜಿ ಯಾನು ತೀರ್ಮಾನ ಬರ್ತದೆ. ಅಯ್ಯೋ. ಒಂಜಿ ಪುಡಿ ಚೌಕಲ್ಲ ಬರೆಯಲಿ ಎನ್ನಡೆ ಪ್ರಾಯ ಕರಿದಕ್ಕಲ್ಲ ಬರೆಯಲಿ. ಎನ್ನಡೆ 10 ವರ್ಷ 25 27 ವರ್ಷದಕ್ಕೂ ಬರೋದು ಎನ್ನ ಉಪಚಾರ. ಚಿಲ್ಲರೆ ತರ ಬರಟ್ಟೆ. 10 15 ಜನ ತೊಂಬತ್ತು. ದಾಯ 15. ಉಪಚಾರ. ಒತ್ತಿಯೇ. ಒತ್ತೇ ಬರುವುದು. ಇಯೇ ಇಯೇ ಬತ್ತಲ್ಲ ಉತ್ತಮ. ನಾನೇ ಬರೋಣ. ಈ ಬತ್ತಲ್ಲ ಎನ್ನ ಸಂಗತಿ ನಿಮ್ಗೆ ಗೊತ್ತುಂಟು. ವಸಂತ ಬತ್ತಲ್ಲ ಕಡೆ ಹಂಡದ ಕೊರೋಡ ಹಾ. ಅಂತ ಬಣ್ಣೆ. ಆವಡೆ ತಿರುಗೋಸ್ಕರ ಬರ್ತಾರೆ. ಹಂಗಾರೆ ಬಲೆ. ಕದೋನಿಗೆ ಮರ್ದಿಗೆ. ಕದೋನಿಗೆ ಮರ್ದು. ತೋಜಂದ್ರೆ ಬರ್ಬೇಡ. ಫೋನ್.